ನಮಸ್ಕಾರ. ಪರಶುರಾಮ ಸೃಷ್ಟಿಡು ಅನೇಕ ದೇವಾಲಯಗಳು ದೇವಸ್ಥಾನಗಳುಂಟು. ಐಟ್ ಕೆಲವು ಮಾಗಡ ದೇವಸ್ಥಾನ, ಕೆಲವು ಸೀಮೆ ದೇವಸ್ಥಾನ, ಗ್ರಾಮ ದೇವಸ್ಥಾನಲಾದುಂಟು. ಈ ಮಾತಾ ದೇವಸ್ಥಾನಗಳಿಗೆ ತಂತ್ರುಲು ಅಥವಾ ಪ್ರಧಾನ ಆಗಮಿಕರಾದ ಪರಂಪರಾಗತವಾದ ಕೆಲವೊಂದು ಕುಲತ ವ್ಯಕ್ತಿಲು ಆ ಕರ್ತವ್ಯ ನಿರ್ವಹಣೆ ಮಲ್ತೊಂದುಪ್ಪೇರು. ದೇವಸ್ಥಾನದ ದೇವರನ್ನ ಪುನಃ ಪ್ರತಿಷ್ಠೆ ಆವಡು, ದೇವರಿಗೆ ಬ್ರಹ್ಮಕಲಶ ಆವಡು, ಅಷ್ಟಬಂಧ ಸ್ಥಾಪನೆ, ಅಂಚನೆ ಜೀರ್ಣೋದ್ಧಾರ, ವಾರ್ಷಿಕ ಉತ್ಸವಲು ನೆಕ್ ಪೂರ ತಂತ್ರಲಾದಿತ್ತನಕಲು ಆ ಮನೆತನ ಹೊಡೆದು ಅಡೆಗೆ ಪೋದು ಅವಳು ದೇವರಿಗೆ ಸಂದಾಯ ಆಪಿನಂಚಿತ್ತನ ವಿಶೇಷ ಆಗಮಶಾಸ್ತ್ರೋಕ್ತವಾಂಚಿತ್ತನ ಕಟ್ಟುಕಟ್ಟಲೆಯನ್ನು ಪೂರ ಪ್ರಧಾನ ಸ್ಥಾನಡು ಉಂತೊಂದು ಅವು ನಿರ್ವಹಣೆ ಮಲ್ಪೇರು. ನಮ್ಮ ದೇವಸ್ಥಾನಲ್ಲೂ ಪೂರ ಕೇರಳದ ಶೈಲಿನ ಹೋಲು ಹಿಡ್ದವರ ಕೇರಳದ ದೇವಸ್ಥಾನಗಳ ತಂತ್ರಲಿ ಒಂದು ಪನ್ಪಿನ ಒಂಜಿ ಸ್ಥಾನ ಉಂಟು. ಅಂಚನೆ ನಮ್ಮ ಪರಶುರಾಮ ಸೃಷ್ಟಿದ ದೇವಸ್ಥಾನಗಳ ತಂತ್ರಲಿ ಒಂದು ಪನ್ಪಿನ ಸ್ಥಾನ ಉಂಟು. ಆಚಾರ್ಯ ಸ್ಥಾನ ಅಂದ ಅವಿನ ಸಂಸ್ಕೃತೋಡು ಪನ್ಪೇರು. ನಮ್ಮ ತುಳುನಾಡು ಮುಖ್ಯವಾದ 4 ಕುಲತ ಪ್ರಾಣಿರ್ನಾಕ್ಲಿಗೆ ದೇವಸ್ಥಾನದ ತಂತ್ರಸ್ಥಾನ ಪರಶುರಾಮ ದೇವರ ಹಿಡ್ದು ಅವು ನಿಯಮ ಆತಂಡು ಪನ್ಪಿನ ಒಂಜಿ ವಿಚಾರ ತಿರುದು ಬರ್ಪುಂಡು. ಪರಶುರಾಮ ಗ್ರಾಮ ಪದ್ಧತಿಯಿಂದ ಒಂಜಿ ಪನ್ಪಿನ ಪುಸ್ತಕಗಳು ಐತ ಉಲ್ಲೇಖ ಉಂಡು. ನೇತ್ರತಾಯ, ಪಾಂಗಣ್ಣಾಯ, ಪುತ್ತೂರಾಯ, ಉಚ್ಚಿಲತಾಯ ಅಥವಾ ಇಚ್ಚಿಲತಾಯ ಅಂದು ಪನ್ಪಿನ 4 ಕುಲತ ಪ್ರಾಣಿರ್ನಾಕ್ಲಿಗೆ ದೇವಸ್ಥಾನಗಳು ತಂತ್ರಸ್ಥಾನನ ಪರಶುರಾಮ ದೇವರು ಕೊಡ್ತೇರು, ಕೈಬಟ್ಟಲನ್ನು ಕೊಡ್ತೇರು ಅಂತ ಪನ್ಪಿನ ಕಥೆ ಐಟು ಬರ್ಪುಡು. ಅಂಚ ಕುಡುಪು ತಂತ್ರಿ ಮನೆತನ ಅಂದ ಪನ್ಪಿನ ನೇತ್ರತ್ರಾಯ ಕುಲಕ್ಕೂ ಸಂಬಂಧಪಟ್ಟಿನ ನೇತ್ರತ್ರಾಯ ಕುಲಡುಪ್ಪುನಂಚಿನ ತಂತ್ರಿ ಮನೆತನ. ಈ ಪರಿಸರದ ಅನೇಕ ದೇವಸ್ಥಾನಗಳು ದೇವಸ್ಥಾನದ ತಂತ್ರಸ್ಥಾನನ ನಿರ್ವಹಣೆ ಮಲ್ತೊಂದು ಬತ್ತಿನಂಚಿತ್ತನ ಒಂಜಿ ಮನೆತನ. ಈ ಮನೆತನಟು ಪೂರ್ವಕಾಲಡೆ ಅನೇಕ ಹಿರಿಯರ್ನಾಕಲು ತಂತ್ರಸ್ಥಾನನ ಅನೇಕ ದೇವಸ್ಥಾನಗಳು ನಿರ್ವಹಣೆ ಮಲ್ತದ್ದು ಆಕಲು ದೇವಸ್ಥಾನದ ದೇವರನ ಪ್ರತಿಷ್ಠೆ, ಬ್ರಹ್ಮಕಲಶಾಭಿಷೇಕ, ಅಷ್ಟಬಂಧ ಸ್ಥಾಪನೆ ಇಂಚಿನ ಕರ್ತವ್ಯಗಳನ್ನು ಪೂರ ಮಲ್ತೊಂದು ಬತ್ತಿನಂಚಿತ್ತನ ಒಂಜಿ ಮನೆತನ. ಅಂಚ ಕುಡುಪು ತಂತ್ರಿ ಮನೆತನಕ್ಕೂ ಅನೇಕ ದೇವಾಲಯಗಳು ತಂತ್ರಸ್ಥಾನ ಮಲ್ಪನ ಪರಂಪರಾಗತ ಅವಕಾಶ ಉಂಡು. ಏತನ ಮಧ್ಯೆ ಅಕಲ ಮನೆದೇವರನ್ನ ಮನೆದೇವರನ ಆರಾಧನೆಲ್ಲ ನಿತ್ಯ ನಡಪುಂಡು. ಮನೆದೇವರಾದ ಲಕ್ಷ್ಮೀ ಪುರುಷೋತ್ತಮ ದೇವರು, ಅಂಜನೇಯ ಗಣಪತಿ ದೇವರು, ಬಾಲ ಸರಸ್ವತಿ ದೇವರನಾಕಲು ಇಲ್ಲೇರು. ನಿತ್ಯಲ ಮನೆದೇವರನ ಆರಾಧನೆ ವಿಶೇಷವಾದ ನಡಪುಂಡು. ನಿತ್ಯಲ ಒಂಜಿ ಸೇರಿದ ನೈವೇದ್ಯ ಬೈಪಾದ ಪಂಚಾಯತನ ಪೂಜಾ ಪದ್ಧತಿ ಸಹಿತವಾದ ಈ ದೇವರನಾಕ್ಲಿಗೆ ಪೂಜೆ ನಡಪುಂಡು. ನಿತ್ಯಲ ಒಂಜಿ ತಾರಾಯದ ಗಣಪತಿ ಹೋಮ ಆಪುಂಡು. ಪ್ರತಿ ಶುಕ್ರವಾರ ದುರ್ಗಾ ನಮಸ್ಕಾರ ಪೂಜೆ ನಡಪುಂಡು. ಇಂಚ ಮನೆದೇವರನ ಆರಾಧನೆದೊಟ್ಟಿಗೆ ಮನೆದೈವದ ಆರಾಧನೆಲ್ಲ ನಡಪುಂಡು. ಕುಡುಪು ತಂತ್ರಿ ಮನೆತನಗೂ ಉಪ್ಪುನಂಚಿತನ ಮನೆದೇವಲು ಪಂಡಿಂದಾಂಡ ಪಂಚಧೂಮಾವತಿಲ ರಕ್ತೇಶ್ವರಿಲ. ಪಂಚಧೂಮಾವತಿನ ಸ್ಥಾನ ಕುಡುಪು ತಂತ್ರಿ ಮನೆತನ ಕುಟುಂಬದ ಇಲ್ಲದ ಕೈತಲೆ ಅವಿನ ರಚನೆ ಹಿರಿಯಾಕಲ ಮಲ್ತದೇರು. ಈ 2 ದೈವಲೆಗಳ ಎಂಕಲ ಇಲ್ಲ ಬುಲಾಯಿದ ಗರ್ಭಗುಡಿ ತಲೈ ದೇವರನ ಒಟ್ಟಿಗೆ 2 ಕಡ್ತಲೆ ಉಂಡು. ಆ ಕಡ್ತಲೆಗೆ ನಿತ್ಯ ಪೂಜೆ ನಡಪುಂಡು. ಪಂಚಧೂಮಾವತಿನಲ ಅಂಜನೇಯ ರಕ್ತೇಶ್ವರನ ಕಡ್ತಲೆ ದೇವರನ ಪೀಠದ ಬರಿಟೆ ದೀದು ಪ್ರತಿನಿತ್ಯ ಪೂಜೆ ನೈವೇದ್ಯ ಸಮರ್ಪಣೆ ಮುಂದು ಪೂರ ನಡಪುಂಡು. ಪಂಚಧೂಮಾವತಿನ ಸ್ಥಾನ ನಿಕಲು ತೂವೊಂದುಲ್ಲರು. ಈ ಪಂಚಧೂಮಾವತಿನ ಸ್ಥಾನ ಉಡುಪಿನ ವಿಶೇಷತೆ ಪಂಡಂದಾಂಡ ಪಂಚಧೂಮಾವತಿನ ಮರತ ಮೂರ್ತಿ ಬಹಳ ಅಪೂರ್ವ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ದೈವಲಿಗೆ ಮೂರ್ತಿ ಉಪ್ಪುನು ಭಾರಿ ಕಡಿಮೆ. ಕಂಚಿದ ಮೂರ್ತಿ ಇತ್ತಿನಂದಾಂಡಲ ಮರತ ಮೂರ್ತಿ ಬಹಳ ಅಪೂರ್ವ. ಪ್ರಾಚೀನ ಕಾಲಡೆ ಪಂಚಧೂಮಾವತಿಗೆ ಮರತ ಮೂರ್ತಿ ಇತ್ತುಂಡು. ಅವು ಕಾಲಕ್ರಮೇಣ ಜೀರ್ಣ ಆದ ಬನ್ನಗ 1977ನೇ ಇಸ್ವಿ ಇಡು ಎನ್ನ ಅಮ್ಮೇರ ಇಂಚಿತ್ತಿನ ಕುಡುಪು ನರಸಿಂಹತಂತ್ರಲು ಈ ಮರತ ಮೂರ್ತಿನ ಹೊಸತಾದ ನಿರ್ಮಾಣ ಮಲ್ಪಾಯಿರು. ಮರತ ಮೂರ್ತಿ ಸಂಪೂರ್ಣ ಅವು ಜೀರ್ಣ ಆದ ಬೋದು ನಾಸಾತಿನ ಪುರ್ತುಡು ಈ ಮೂರ್ತಿನ ಮಲ್ಪಾಯಿರು. ಪಂಚಧೂಮಾವತಿ ಪಂಡಂದಾಂಡ ಪಂಚಮುಖಿ ಧೂಮಾವತಿ 5 ಮೋನೆ 10 ಕೈ ಇತ್ತಿನ ಧೂಮಾವತಿನ ಸ್ವರೂಪ. ಉದನ್ನು ಪೆಲತ ಮರಟ್ಟು ಈ ಮೂರ್ತಿನ ಶಿಲ್ಪಿನಕಲು ಮಲ್ತದೇರು. ಮೂಲ ಇತ್ತಿನ
ಪೆಲ್ಲತ ಮರಟು ಮಲ್ತಿನ ಮೂರ್ತಿ. ಐನು ಕೈ ಪತ್ ಐನು ಮೋನೆ 10 ಕೈ. ಆ 10 ಕೈಕುಲಟ್ಟು ಬೇತೆ ಬೇತೆ ರೀತಿದ ಆಯುಧಲು ಪೂರ ಉಂಡು. ಬಲತ ಮೈಟ್ ತರ್ಜನಿ ಪಂಡ ಬಿರೆಲ್ ತೋಜಾವನ ಒಂಜಿ ಮುದ್ರೆ. ಐದು ಬೊಕ್ಕ ಜಪಮಾಲೆ, ಸರ್ಪಾಯುಧ, ಶೂಲ, ಕಡ್ಸಲ ಇತ್ತುಂಡ. ದತ್ತ ಮೈಟ್ ಗಂಟಾಮಣಿ, ಅಂಚನೆ ಗುರಾಣಿ, ಪಾನಪಾತ್ರ, ಐದು ಬೊಕ್ಕ ಚಂದ್ರಾಯುಧ, ತ್ರಿಶೂಲ. ಈ 10 ಆಯುಧಲು ಪಂಚಧೂಮಾವತಿಗೆ ಉಂಡು. ಪಂಚಧೂಮಾವತಿಗೆ ಮೂಲು ನಿತ್ಯಲ ದೀಪ ಬತ್ತಾ ಉಂಡು ಬಯ್ಯದ ಬರ್ತದು. ಅಂಚನೆ ಸಂಕ್ರಾಂತಿ ದಾನಿ ವಿಶೇಷವಾಗಿ ಚಿತ್ರ ಒಂಜಿ ಸಂಕ್ರಾಂತಿ ಕರಿಪಿನ ಲೆಕ್ಕದ ಒಂಜಿ ಬಯ್ಯದ ಬರ್ತಗೂ ಒಂಜಿ ಪೂಜೆ ನಡಪುಂಡು. ಬೇತೆ ಒವ್ವೇ ರೀತಿದ ಆಚರಣೆಲು ಇಜ್ಜಿ ವಾರ್ಷಿಕವಾದ ಪ್ರತಿಷ್ಠಾವರ್ಧಂತಿ ಇತ್ಯಾದಿಲು ಪೂರ ನಡಪುಂಡು. ನೇಮ ನಡಾವಳಿ ನಡಪುನ ಚಿತ್ರ ಪರಿಪಾಠ ಎಂಗಲ ಮನೆತನಟು ಇಜ್ಜಿ. ಅಂಚನೆ ಪ್ರತಿಷ್ಠಾ ದಿನತಾನಿ ಇಡೆಗಲ ರಕ್ತೇಶ್ವರಿ ನಡೆಗಲ ಆ ದೇವರನ್ನ ಉಲಾಯಿ ಪೂಜೆ ಮಲ್ಪನ ಕಡ್ಸಲನ್ನು ಕಂಡು ಮೂಲ ಒಟ್ಟಿಗೆ ಪೂಜೆ ನಡಪುಂಡು. ಈ ಮೂರ್ತಿ 1977ನೇ ಇಸ್ವಿಡು ಒಂದೇನೆ ಎನ್ನ ಅಮ್ಮೇರು ಮಲ್ಪಾಯರು. ದುಂಬುದ ವಿಗ್ರಹ ಒಂಚೂರು ಉಗ್ರ ಸ್ವರೂಪದ ಇತ್ತಂದು ಪನ್ಪಿನನ್ಗೆ ಅಂದ ತುಳುನಾಡು ಹಿಸ್ಟ್ರಿ ಬರಿತಿನ ಗುರುರಾಜ್ ಭಟ್ರನ ಪುಸ್ತಕಗಳು ಆ ದುಂಬುದ ಮೂರ್ತಿದ ಒಂಜಿ ಚಿತ್ರಣ ಉಂಡು. ಒಂದೇನು ಮಲ್ಪನಾಗ ಉಡುಪಿದ ಶಿಲ್ಪಿಲಾಯಿ ಚಿತ್ತನ ಶ್ರೀಯುತ ಶರಾವತಿ ಫೈನ್ ಆರ್ಟ್ಸ್ದ CN ಶೆಟ್ಟಿ ಮೇರೆ ಈ ಮೂರ್ತಿನ ರಚನೆ ಮಲ್ತಿದ್ದೇವೆ. ಆನಿ ಕೊಡ್ತಿನ ಬಣ್ಣನೇ ಇನಿಗಲ ಅಂಚನೆ ಉಂಡು. 45 ವರ್ಷ ಅಂಡಲ ಅವೇ ರೀತಿ ಸುಸ್ಥಿತಿಡು ಉಂಡು. ಐದು ಬೊಕ್ಕ ಪಂಚಧೂಮಾವತಿನ ಸ್ಥಾನದ ಉಲಾಯಿ ಎಂಕ್ಲು ಇಲ್ಲತ್ತಮ್ಮ ಅಂದು ಪನ್ಪಿನಿ. ಮೇರೆ ನಿರೂಪಿಗೆ ಕೇಂಡಂಗ ಮರ್ದಜ್ಜಿ ಇಂದು ಪಂಡೇರು. ಅಜ್ಜಿ ಅಜ್ಜಿಭೂತ ಬಾಲಕಿ ಇಂದು ಪಂಡದು ಆ ದೈವದ ಪುದಾರ್ನ ಬೇತೆ ಬೇತೆ ರೀತಿಯಾದ ಪನ್ಪೇರು. ಬಾಲಕಿಯಿಂದಲ ಕೆಲವರು ಪನ್ಪೇರು. ಎಂಕುಲು ಇಲ್ಲತ್ತಮ್ಮ ಅಂದು ಪನ್ಪಿನಿ. ಈ ಇಲ್ಲಲ್ಲಿ ಇತ್ತಿನ ಪ್ರಾಚೀನ ಕಾಲುಡು ಪೆದ್ಮೇತಿ ಪೊಂಜೋಲೆಗೆ ಅಂಚನೆ ಬಂಜಿ ಬರಿಯರೆ ಪೂರ ಮರ್ದು ಗೊರೊಂದಿತ್ತಿನ ಒಂಜಿ ಪೊಂಜೋವು ಮಾಯಕಾದ ಆ ಶಕ್ತಿ ಆತಿನಿ ಇಂದು ಪನ್ಪಿನ ಒಂಜಿ ನಂಬಿಕೆ. ಇಲ್ಲತ್ತಮ್ಮ ಬಂಡಲ ಅವೇ ಅರ್ಥ. ಇಲ್ಲಗೆ ಸಂಬಂಧಪಟ್ಟಿನ ಒಂಜಿ ಅಮ್ಮ ತುಂಬದ ಕಾಲುಡು ಮರ್ದು ಗೊರೊಂದಿತ್ತೇರು ಆರು ಮಾಯಕಾತಿನಿ. ಇನ್ನೀಗಲ ಒಂಜಿ ಬರಿಯರೆ ಆವಡು ಅಥವಾ ಪೆದ್ಮೇತಲೆಗೆ ಪೂರ ಒಂಜಿ ದಾಲ ಆ ಸಂದರ್ಭಡು ಇಲ್ಲ ತಮ್ಮಗೆ ಅಥವಾ ಬಾಲಕಿಗೆ ಪರಕೆ ಬಣ್ಣಂದು ಆರ್ನ ಅನುಗ್ರಹ ಪಡೆದನ್ಪುರ ಒಂಜಿ ಎಂಕಲ ಮನೆತನ ಸಂಪ್ರದಾಯ ಉಂಡು. ಒಂದು ಮನೆ ದೈವ ಹಿಡ್ದವರ ಊರ್ದಾಕಲು ಅಥವಾ ಭಕ್ತಿಯರ್ನಾಕಲು ಬತ್ತು ಪರಕೆ ಹೊರ್ಪಿನ ಅಂಚಿತ್ತನ ಸಂದರ್ಭಗಳು ಪೂರ ಕಡಿಮೆ ಎಂಕಲ ಮನೆ ದೈವ ಅಂಚ ಆ ಮರ್ದಜಿಗೆ ವಿಶೇಷ ಒಂಜಿ ಸಮರ್ಪಣೆ ಮಣ್ಣಂದಾಂಡ ಶುಂಠಿದ ಒಂಜಿ ತಂಬುಳಿ ಮಲ್ಪೆರಂಡು. ಶುಂಠಿಲ ಅಲ್ಲೆಲ್ಲ ಮಿಕ್ಸ್ ಮಲ್ತದ್ದು ಒಂಜಿ ತಂಬುಳಿ ಮಲ್ತದ್ದು ಒಂಜಿ ಆಟಿ ತಿಂಗಳು ಬಲಸನ ಕರ್ಮ ಉಂಡು. ಶುಂಠಿ ತಂಬುಳಿ ಬಣ್ಣಂದಾಂಡ ಒಂಜಿ 100 ಬಗೆ ಕಲಿಪುಗು ಸಮಾನ ಅಂದು ಪಂಡದು ಒಂಜಿ ದುಂಬುದಾಕಲ ನಂಬಿಕೆ. ಅಂಚಿನ ಒಂಜಿ ಸಮರ್ಪಣೆ ಮಲ್ಪನಲ್ಲ ಕ್ರಮ ಉಂಡು. ಮರ್ದು ಗೊರೊಂದಿತ್ತನ ಶಕ್ತಿ ಪೊಂಜೋಲೆಗೆ ವಿಶೇಷವಾದ ಸ್ತ್ರೀ ರೋಗಕ್ಕೆ ಸಂಬಂಧಪಟ್ಟಿನ ಇಂಚಿನ ತೊಂದರೆ ಬತ್ತನಲ್ಲ ಆ ಇಲ್ಲ ತಮಗೆ ಪರಕೆ ಬಣ್ಣಂದಾಂಡ ಅವು ಪೂರ ದೂರ ಆಪುಂಡು ಒಂದು ಪಂಪಿನ ನಂಬಿಕೆ ಎಂಕಲ್ಟುಂಡು. ಅವತ್ತ ಒಂದೇ ಪಂಚಧೂಮಾವತಿನ ವಾಹನ ಅಲ್ಲಿ ಪಂಜಿದ ಮೆತ್ತು ಕೊಲ್ತೀನಿ ಪಂಜುರ್ಲಿನ ಒಂಜಿ ಮೂರ್ತಿಲ ಪಂಚಧೂಮಾವತಿನ ಬಲತ ಮೈಟು ಉಂಡು. ಅವುಲ ದಾರ ವಿಗ್ರಹಣೆ ಇಲ್ಲ ತಮ್ಮಗಲ ದಾರ ವಿಗ್ರಹಣೆ. ಇಡೀ ದಕ್ಷಿಣ ಕನ್ನಡ ಒಂಜಿ 3-4 ಅಡಿಟ್ಟು ಧೂಮಾವತಿನ ಅಥವಾ ಪಂಚಧೂಮಾವತಿನ ಮೂರ್ತಿಲು ಒಪ್ಪೆರೆಯಾವು. ಇಟ್ಲ ಇಂಚಿನ ರೂಪದ ಮೂರ್ತಿಲು ಬಹಳ ಕಡಿಮೆ ಅಂತ ಪನೊಲಿ. ದುಂಬುದ ಮೂರ್ತಿಗೆ ಹೋಲಿಕೆ ಆಪ್ಲಕ ಅಂಚನೆ ಆ ಪಂಚಧೂಮಾವತಿನ ಧ್ಯಾನ ಶ್ಲೋಕವು ಸರಿ ಆಪ್ಲಕ ಈ ಮೂರ್ತಿದ ರಚನೆ ಆತದ್ದು. ಎಂಕಲು ಸಾತ್ವಿಕ ರೀತಿಡೆ ಆರಾಧನೆ ಮಲ್ಪುನು. ಬೊಕ್ಕ ನೇಮ ನಡಾವಳಿ ಇತ್ಯಾದಿಲು ಪೂರ ಮೂಲು ನಡಪುನ ಚಿತ್ರ ಕ್ರಮ ಇಜ್ಜಿ. ಅಂಚ ಎಂಕಲ ಇಲ್ಲಿಗೆ ಎಂಕಲ ಕಸುಬುಗು ಪೂರ ಪೋಯಿನಲ್ಪ ಬತ್ತಿನಲ್ಪ ಬೆರಿ ಸಹಾಯ ಆದ ದತ್ತ ಬಲತ ಬಾಗಡು ಉಂತುದು ಕಾಪುನಂಚಿತ್ತನ ಶಕ್ತಿಲು ಒಂದು ಪನ್ಪುನ ಎಂಕಲ್ನ ನಂಬಿಕೆ. ಹಿರಿಯಾಕಲು ಪೂರ ಮಂತ್ರವಾದ ಮಲ್ತೊಂದಿತ್ತೇರು ದುಂಬುದಾಕಲು ಆಕಲು ಈ ದೈವಲೆಯನ್ನು ಒಲಿಸಾದ ಸಿದ್ಧಿನ ಪಡೆದೊಂದಿತ್ತೇರು ಎಂದು ಪನ್ಪಿನ ಒಂಜಿ ಕಥೆಲ್ಲ ಎಂಕಲ ಹಿರಿಯಾಕಲು ಪನ್ಪಿನೇನು ಎಂಕಲು ಕೇಂದ ಇಂಚ ನತ್ತ ಮಹಿಮೇಲ್ ಪೂರ. ಈ ಕುಡುಪು ತಂತ್ರಿ ಮನೆತನಕ್ಕೆ ಸಂಬಂಧಪಟ್ಟ ದುಂಬುದ ಕಾಲುಡು ಭೂಮಿ ಸುಮಾರು ಇತ್ತಂದು ಕೃಷಿ ರಕ್ಷಣೆ ಅಂಚನೆ ಸ್ವರಕ್ಷಣೆ ತಮ್ಮ ಅಕಲ್ನ
ವೃತ್ತಿದ ರಕ್ಷಣೆಗೋಸ್ಕರ ಅಕಲು ಉಪಾಸನೆ ಮಲ್ತದ್ದು ಒಲಿಸಾವಂದಿನ ಶಕ್ತಿಲೊಂದು ಪಣಿರ ಇಚ್ಛಿಸಾವೆ. ನಮಸ್ಕಾರ. ತುಳುನಾಡು ದೈವಾರಾಧನೆ ಅಂದು ಪಂಪಿನ ಐತ ಬಗ್ಗೆ ಒಂಜಿ ಸಮನ್ವಯ ಬೊಕ್ಕ ಸಮೀಕರಣ ಬೋರ್ಡ್ ಒಂದು ಬಂಡದು ಎನ್ನ ಅಭಿಪ್ರಾಯ. ಇತ್ತೆ ಇಂಚಿನಾತ ಬಂಡ ಉದಾಹರಣೆಗೆ ಧೂಮಾವತಿನ ದೆತಂಡ ಧೂಮಾವತಿ ಬಂಡ ಜುಮಾದಿ ಅತ್ತು, ಜುಮಾದಿ ಬಂಡ ಧೂಮಾವತಿ ಅತ್ತು ಇತ್ಯಾದಿ ಇತ್ಯಾದಿಲು ಒಂಜಿ ವಾದಲು ಪುರಂಡು ವಾದಲ್ ಮಲ್ಪನಕಲು ಉಲ್ಲೇರು. ನಮ್ಮ ಸಮಗ್ರ ಹಿಂದೂ ಧರ್ಮಡು ಈ ಭೂತಾರಾಧನೆ ಒಂಜಿ ಸೇರ್ದು ಬರೋದು ಉಂದಾಂಡ ಒಂಜಿ ನಮ್ಮ ಪೌರಾಣಿಕ ದೇವತೆಲೆಗ್ಲ ಈ ದೈವಲೆಗ್ಲ ಒಂಜಿ ಸಮೀಕರಣ ಒಂಜಿ ಬೋಡು. ಧೂಮಾವತಿಂದ ಲೆಪ್ಪಂದು ಜುಮಾದಿ ಪಂಪಿನ ಶಬ್ದ ಲೆಪ್ಪುಗ ನಮ್ಮ ಐಟಿದಾಲ ವಿರೋಧಜ್ಜಿ ಧೂಮಾವತಿ ಈ ಶಬ್ದನ ಉಪಯೋಗ ಮಲ್ಪಂದಪ್ಪುಗ ಆಂಡ ಅಂತಿಮವಾದ ತತ್ವತಃ ಜುಮಾದಿ ಪಂಡಂದಾಂಡ ಧೂಮಾವತಿ ಒಂಜಿ ದೇವಿನ ಅಂಶ ಅಂದು ಪಂಪಿನ ಒಂಜಿ ಕಲ್ಪನೆ ನೆತ್ತ ಬಿರವಡು ಬೋಡು. ಇಜ್ಜಡ ನಮ್ಮ ಹಿಂದೂ ಧರ್ಮದ ದೇವತಾರಾಧನೆಗಳ ಈ ದೈವಾರಾಧನೆಗಳ ಈತಿನ ಲಿಂಕೇ ತತ್ತು ಪೋಪುಂಡು. ಕಡೆಕೆಂಜಿನ ಆಪುಂಡು ಪಂಡಂದಾಂಡ ಸನಾತನ ಹಿಂದೂ ಧರ್ಮಡು ದೈವಾರಾಧನೆ ಒಂಜಿ ಸೇರು ನಂಚಿನ ಸಂದರ್ಭನೇ ತತ್ತು ಪೋವೊಂದು ಪಂಪಿನ ಎನ್ನ ಭಾವನೆ. ನಮ್ಮ ಕಾಸರಗೋಡು ತಲಪಾಡಿ ಕಾಸರಗೋಡು ದಾಟನಂದಾಂಡ ಅಲ್ಪದ ದೈವಾರಾಧನೆ ಈ ಲಿಂಕ್ನ ನಮ್ಮ ಸ್ಪಷ್ಟವಾದ ತೂವಲಿ ನೇಮ ಕಟ್ಟುನಂಚಿತ್ತಿನ ಸಂದರ್ಭಟ್ಲ ಅಂಚಿನ ನುಡಿಗಟ್ಟಲು ಪೂರ ಬರ್ಪುಂಡು. ರಕ್ತೇಶ್ವರಿ ನೇಮಾನಗೆ ಯಾನು ಪರಾತ್ಪರ ದೇವಿ ಶಕ್ತಿಯಿಂದ ಪಂಪಿನ ನುಡಿಗಟ್ಟಲು ಅಲ್ತ ದೈವಾರಾಧನೆ ಬರ್ಪುಂಡು ಮೂಲ ಬರ್ಪುಂಡು ಪನ್ಪೆರೀತದ ದೈವ ಕಟ್ಟುನಕಲು ಆಂಡಲ ಒಟ್ಟುಡು ಒಂಜಿ ದೈವಾರಾಧನೆ ಅಂದು ಪಂಪಿನ ಅವು ಶೈವ ಶಕ್ತಿಯ ವೈಷ್ಣವ ಶಕ್ತಿಯ ಅಥವಾ ಶಾಕ್ತೇಯ ಶಕ್ತಿಯ ಅಂತ ಪಂಪಿನ ಒಂಜಿ ಕಲ್ಪನೆ ನೆತ್ತ ಬಿರಾವುಡು ಇತ್ತಂಡ ನೆಕ್ಕು ನನಾದ ಬಲ ಬರ್ಪುಂಡು ಒಂದು ಪಂಪಿನ ಎನ್ನ ಅಭಿಪ್ರಾಯ. ನಾನು ಬುಡುಂಡ ಆ ಲಿಂಕ್ ತತ್ತುಪೋಂಡ ಒಂತ ದುರ್ಬಲ ಆವು ಒಂದು ಪಂಪಿನ ಒಂಜಿ ವಿಷಯ ಅಂಚಿನ ಒಂಜಿ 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 ಸಂಬಂಧ ಸಮನ್ವಯ ಒಂಜಿ ಅಗತ್ಯ ಉಂಡು ಒಂದು ಎಂಕ್ ತೋಜುಂಡು. ನಮಸ್ಕಾರ.